ಹಾಯ್ ಮಾತರಿಕ್ಲಾ ಯಾನಿನೊಂಜಿ ಬರ್ಡೇಗೆ ಪೋಂದುಲ್ಲೆ ಎನ್ನ ಮೆಗ್ದಿನ ಬರ್ತ್ಡೇನಿ ಅಂಚ ಅಡೆಗ್ ಪಿದಾಡ್ದಿನಿ ಬೊಕ್ಕ ಯಾನು ಶ್ರೇಯಸ್ ರಜನ್ ಪೋಂದುಲ್ಲ ಐತೆ ಯಾನಿತೆ ಮಧ್ಯಾಹ್ನ ಬೊಕ್ಕ ಬ್ಲಾಗ್ ಚಾಲ್ ಮಲ್ತೊಂದುಲ್ಲೆ ಯಾನು ಕೇಕ್ಲ ಮಲ್ದೆ ಬರ್ಡೇಗೆ ಸರ್ಪ್ರೈಸ್ ಆದಿಲ್ದೆ ನಿಗಲ್ ತೋಜಾವ್ಯಾನ್ ಕೇಕ್ ಎಂಚ ಮಲ್ದೆ ಬಂದು ಅಂಚ ಕೇಕ್ ಮಲ್ತದ್ದು ಕೇಕ್ ಪಸೊಂದು ಎಂಕುಲಿತೆ ಪೋಂದುಲ್ಲ ಜೋಕುಲಿ ಯಾನು ಶ್ರೇಯಸ್ ರಜನ್ ಹುಟ್ಟಾದ ಎಂಕುಲಿತೆ ಬರ್ತ್ಡೇಗೆ ನಾಳೆ ಸುಪುರಕ್ಕೆ ಪೋಂದುಲ್ಲ ಎಂಕಿಂಚ ಪ್ರಾಪ್ತಿಯ ಕಡಪುಡ್ದಿನಿ ಡಿಸೈನ್ ಮಲ್ಪಲೆ ಇಂಚ ಕೇಕ್ ಮಲ್ಪಲೆ ಬಂದು ಅಂಚನೆಯನ್ನು ಮಲ್ತದಿತ್ತೆ ಪತ್ತೊಂದು ಪೋಂದುಲ್ಲೆ ಅಂಡ ಟ್ರೈನ್ ಮಸ್ತ್ ಗರ್ದಿತ್ತು ನಂಚೂರು ಪ್ರಾಬ್ಲಮ್ ಆಪುಂಡು ತೂಕ ಇಂಚ ಆಪುನಂದು ಇತ್ತೆಂಗಳು ಬತ್ತದೊಂದು ಮುಟ್ಟಿ ಮಸ್ತ್ ಟ್ರೈನ್ ಗರ್ದಿತ್ತು ಅಂಚದ ಮಸ್ತ್ ಟೈಮ್ಲ ತಾಗ ಕೇಕ್ ಏನಾತನ್ ಗೊತ್ತಜ್ಜಿ ನಾನು ಫ್ರಿಜ್ ಇಟ್ಕೊಂಡಿಯೇ ನಾನು ತೂಡೋ ಕೇಕ್ ಏನಾತನ್ ಬಂದು ಪ್ರಜ್ಞೆಗೆ ಅಣ್ಣೆ ಬೊಕ ಅಕ್ಕ ಬೈದಿನ ಮಸ್ತ್ ಖುಷಿ ಆತನ್ಗೆ ಅಂಚಾಗಲೆನ್ನ ಅರಂಟ್ ಪತ್ತದ ಪನೊಂದುಲ್ಲ ಎಂಕ್ ಮಸ್ತ್ ಖುಷಿ ಆಂಡ್ ನಿಕುಲ್ ಬೈದಿನ ಬಂದು ಅಂಡ ಮಂಜು ಇತ್ತು ಜೊಲ್ ಎಂಕುಲ್ ಪೋನಾಗ ಅಂಚದ ಅಲ್ಲೆಗ್ ಗೊತ್ತಿಜೆ ಎಂಕುಲ್ ಕೇಕ್ ಪತ್ತೊಂಬೋತಿನಲ್ಲ ಪ್ರಾಪ್ತಿ ಏನ ಪ್ರಾಜೆಕ್ಟ್ ಮಲ್ದಿತ್ತಲು ಅವೆನ್ ಸೃಜನ ತೋಜೊಂದಿತ್ತಲು ಏನ ಪುರ ಮಲ್ದೋಲ್ ಬಂದು ಲೈಟ್ ಚಾಲು ಅಂడి ಏತುಂಡು ಏನಾತನು ಅಂಡ ಬರ್ಡೇಗಲ್ಲ ಆತಂಕವಾದಿ ಲೆಕ್ಕ ತೋಜುಂಡು ಅದು ಆತಂಕವಾದಿ ಲೆಕ್ಕ ಡ್ರೆಸ್ ಶೋಕುಂಡು ದೀಪಿಕಾ ಪಡುಕೊಂಡ ಡ್ರೆಸ್ ಲೆಕ್ಕೊಂಡು ಅಕ್ಕರಂತು ದೀಪಿಕಾ ಪಡುಕೊಂಡ ಡ್ರೆಸ್ ಇಜ್ಜ ಅಂಚೊಂಡಿನ ಅದಾ ಏರ್ ಕಂದಿನಿ ಮಮ್ಮಿ ಮುಂದೇನ ತಿನ್ರಕಂತೀನಿ ಹೆಂಗ ಒಂದು ಏನ ಅರೆ ಆವಲಿಯ ನಿಕುಲು ಮುಕುಲ ಪ್ರಾಪ್ತಿ ಪೇರು ಈ ಸಲ ಸುದ್ದಿ ಜಾಗ ಈ ಮಲ್ತ ಕಂದಿನ ಪ್ರಾಪ್ತಿ ಒಂದು ಟಿಪ್ ಸೆಟ್ ಮಾಡ್ತೀನಿ ಸರಿ ಒಂದು ಚೆಕ್ ಪಾಡ್ನ ಪಾಡ್ಯಾನ ಏ ಸಜ್ಜನ್ ಪ್ರಜ್ಞೆ ಅಂತಿರ್ತು ಬಿಡು Happy birthday to you. Happy birthday to you. Happy birthday dear Manju. Happy birthday to you. May God bless you. May God bless you. Happy birthday to you. Happy birthday to you. ಎಂಕುಲೈತೆ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪುವ ಜೋಕುಲುಂತೆ ಮಲ್ಲ ಇಬಕ್ಕ ಜೋಕುಲ್ ಪನ್ಪೆರ್ ಎಂಕಲ್ಲ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪರು ನಿಕಲೆಲ್ಲ ಮಲ್ಪಲೆ ಬಂದ ದೇಪಣ್ಣೆಗಳು ಕಿನ್ನಿಡಿಪ್ಪನೆಗ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ದುಶ ಚಿತ್ತೆ ಜೋಕುಲ್ ಮಲ್ಲ ಇಬಕ್ಕ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪನು ಮಂಜುನಗಳು ಪ್ರತಿ ವರ್ಷ ಎಲ್ಲ ಮಲ್ಪೇರು ಸೆಲೆಬ್ರೇಟ್ ಅಂಡ್ ಅಲ್ಲಿ ಈ ಸಲತಿ ಎನ್ನದಿತ್ತಲ್ಗೆ ಕೇಕ್ ತಾಯಿ ಮಗಳು ಕಂದು ಜೇರು ಪಂದು ಕನ್ವೇರು ಲಾಸ್ಟ್ ಮೂಮೆಂಟ್ 19 ವೇರು ಪಂದು ಇನ್ನೊಂದು ಇತ್ತಲ್ಗೆ ಚದ ಎಂಕುಲ್ ಕೊಂತಿನ ಗೊತ್ತು ಅಲ್ಪಿದೆ ಪೋದಿತ್ತಲು ಅಲ್ಲಿ ಬತ್ತದೊಂಚೂರು ಪೊರ್ತಾನೇ ಎಂಕುಲ್ ಬಗ ಕೇಕ್ ಕಟ್ಟಿಂಗ್ ರೆಡಿ ಮಲ್ತ ಅಂಚಲೆಗೆ ಗೊತ್ತಿತ್ತು ಚಲೆಗೆ ಸರ್ಪ್ರೈಸ್ ಉಂದು ಅಲ್ಲಿ ಖುಷಿ ಅಂಡಿಗೆ ಮಸ್ತ್ ಎಂಕಲ್ಲ ಒಂಜಿ ಪೋಡಿಗಿತ್ತನ ಪ್ರಜ್ಞಾ ಒಲ್ಲ ಅಲ್ಲಿ ಬತ್ತಿ ಸತ್ ಪನ್ ಪೋಲದಾನೆ ಬಂದು ಅಂಡ್ ಅಲ್ಲಿ ಪಂದಿತ್ತು ಚೊಲು ಅಲ್ಲ ಮನ್ ಪಂದೆ ಕುಲ್ದಿತ್ತಲು ಎಂಕುಲ್ ಕೇಕ್ ಪಿದೆ ಕನ್ನ ಮುಟ್ಟ ಅಲ್ಲ ಪಂತು ಚೊಲ್ಲಲ್ಲ ಅಮ್ಮಗ ಕೇಕ್ ಕಂದಿರ್ ಬಂದು ಒಂದು ಪ್ರಾಪ್ತಿನ ಪ್ಲ್ಯಾನ್ ಇತ್ತಂಡು ಪ್ರಾಪ್ತಿ ಎಂಕ್ ಪಂದಿತ್ತೀನಿ ಈರ್ ಕೇಕ್ ಮಲ್ತಕ್ಕೆ ಪತ್ತೊಂದು ಬಲ್ಲೆ ಬೊಕ್ಕ ಬರ್ಡೇಗೆ ಬಲ್ಲೆ ಬಂದು ಬರ್ಡೇಗೆ ಎಂಕಲು ಮಂಜುಳ ಬರ್ರೆ ಬಂದಿತ್ತಲ್ಲ ಅಂಚದಲೆಗೆ ಎಂಕಲ ಮಿತ್ತು ಡೌಟ್ ಇತ್ತು ಜಿ ಕೇಕ್ ಪತ್ತೊಂದು ಪೂಪ ಬಂದು
ಪ್ರಾಪ್ತಿನ ಒಂದು ಪೂರ ಸರ್ಪ್ರೈಸ್ ಕೊರ್ರೆ ಇತ್ತೀನಿ ಪ್ರಾಪ್ತಿ ಅಂಚದ ಅಲ್ಪಂತೀನಿ ಹಿಂಗೆ ಕೇಕ್ ಮಲ್ತು ಪತ್ತೊಂಬಲೆ ಬಂದು ನಾನು ಎಂಕು ಮಸ್ತ್ ಎಂಜಾಯ್ ಮಲ್ತ ಎಂಚ ಪಂಡ ಕಿಂಜಿನ ಎಂಕುಲ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ದೆ ಐತೆ ಜೋಕ್ಲೇಟ್ ಹೆಸರು ಅದು ಮಲ್ತೊಂದಿಲ್ಲ ಅಂತ ಖುಷಿ ಆಪುಂಡು ನಮ್ಮ ಮಕ್ಳ ಇತ್ತೆ ಮಸ್ತ್ ಸೆಲೆಬ್ರೇಷನ್ ಮಲ್ಪೇರು ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಬರ್ತ್ಡೇ ಸೆಲೆಬ್ರೇಷನ್ ಮಸ್ತ್ ಸೆಲೆಬ್ರೇಷನ್ ಮಸ್ತ್ ತರಟ್ ಮಲ್ಪೇರು ಅಂಚನೆ ಎಂಕುಲ ಬರ್ತ್ಡೇ ಒಂಜಿ ಸೆಲೆಬ್ರೇಷನ್ ಮಲ್ಪ ಪ್ರತಿ ವರ್ಷ ಎಲ್ಲ ಸೃಜನಂತೆ ಮಸ್ತಿ ಮಲ್ತೊಂದ್ಲು ಉಳ್ಳೆ ಕ್ರೀಮ್ ಪೂರಲ್ಲ ಮೋನಿಗೆ ತಾಗದು ಇವಾಗ ಹಿಂಗೆಲ್ಲ ಬೆಗ್ಗೆ ಒಂತೆ ನಟ್ ಕಟ್ ಅಂಚದ ಅಂಚಿಟ್ಲು ಪೋಲು ಇಂಚಿಟ್ಲು ಪೋಲು ಅಂಡ ಈ ವ್ಲಾಗ್ಡಲ್ಲಿ ಪಾತಿರ್ದಿನೇ ಹೆಚ್ಚಿದು ಅದ ಗೊತ್ತು ಅನ್ ಪಾತಿರ್ನಲ್ಲ ಅಲ್ಲಿ ಮನಿ ತೊಂದಿತ್ತು ಚಲು ಮನಿ ಪಂದಕ್ಕುಲು ಒಂದಿತ್ತಲು ಹೆಂಗೆ ಪಾತಿರ್ ಇಜ್ಜಿ ಬಂದು ಎಂಕುಲಿತ ಒಣಸಿದೆ ಪೋಂದುಲ್ಲ ಇದೆ ಹೋಟೆಲ್ಲೇ ತೋಪ ಬೇರೆಗಳು ಒಣಸಿದೆ ಬದ್ದರಲ್ಲಿ ಕೂಡ ಹೋಟೆಲ್ ಒಣಸ್ಕೊಂಡಿಲ್ಲ ಸೃಜನ್ ಇತ್ತಂಡ ಪ್ರಜ್ಞೆಗೆ ಸೃಜನೆ ಬೋಡು ಬೇತೆಗೆಲ್ಲ ಕೈ ಬತ್ತು ಚಲ್ಲು ಅಣ್ಣನೊಟ್ಟೆ ಪೋಪೆ ಬಂದು ಒಟ್ಟಿಗೆ ಪೋಂದಿತ್ತಲು ತೆಂಗ್ಳು ಹೋಟೆಲ್ ಬರ್ತಾನೆ ಮಂತನ ಹೋಟೆಲ್ಗೆ ಒಣಸಗ್ಲೆ ತೊಂಬತ್ತರ ಗುಲೆಂಕಲಿನ ತೆಂಕುಲೇರ್ ಪುರ ಒಣಸಗ್ ಬೈದ ಬಂತು ಜವನ ಒಂದು ಬರ್ಡೇ ಗರ್ಲ್ ಬೈದಿನಿ ಬಕ್ಕ ಶ್ರೇಯ ಉಲ್ಲುಲು ಬಕ್ಕ ಮಂಜುನ ಹಸ್ಬೆಂಡ್ ಪ್ರಾಪ್ತಿ ಸೃಜನ್ ಪ್ರಜ್ಞಾಯಾನು ಇತ್ತು ಜನ ಇತ್ತು ನಿಂಕುಲು ಮುಲ್ತ ಫುಡ್ ಪೂರ ಮಸ್ತ್ ಎಡ್ಡೆ ಇಪ್ಪುಂಡು ಪ್ರಜ್ಞೆ ಪಾಡೊಂದುಲ್ಲುಲಿತ್ತೆ ಅಂಡ್ ಅಲ್ಲಿ ತಿನ್ಪುಜೋಲು ಒಂಜೇ ಪೀಸ್ ತಿನ್ಪಿನ ಎಡ್ವಾಗ ಮನ್ಪಂದೆ ಕುಲ್ಲುವಲು ಪಾಡ್ನಾಗ ಪಾಡ್ಲೆ ಪನೊಂದಿತ್ತಲು ಬೊಕ ಮುಲ್ತ ಒಂಜಿಂಕ್ ಐಸ್ ಕ್ರೀಮ್ ಗಡ್ಬಡ್ ಉಂಡಲ್ತ ಸ್ಪೆಷಲ್ ಮಸ್ತ್ ಎಡ್ಡೆ ಇಪ್ಪುಂಡು ಮಂತನ್ ಸ್ಪೆಷಲ್ ಗಡ್ಬಡ್ ಬೊಕ ಪ್ರಜ್ಞೆನ ಫೇವ್ರೇಟ್ಗೆ ಒಂದು ಬ್ಲ್ಯಾಕ್ ಕರೆಂಟ್ ಅಲವ್ಗೆ ತಂದಿತ್ತಲು ಅಲ್ಲಿ ಗಡ್ಬಡ್ ತಿಂಜಲು ಬೊಕ ಒಂದು ನಿಗಲ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚಿರಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ